ಕುಲೊಂದು ಪೂರ ತೆಲ್ತೊಂದುಲ್ಲೆರ್ ಗೈಸ್. ಕೆಲವು ನಂಜೆಲೇರ್ ಮತ ಇಪ್ಪುವೆರ್. ಪಿದಡ್ದ್ ಮತ ಬರ್ಪಿಗೆ ಐದು ಬೊಕ್ಕ ಏನ್ ವ್ಲಾಗ್ ಪಾಡುಡಿಗೆ. ಅಂಚ ಅಲ್ಲ ಕೈಟ್ ಲಗೇಜ್ ಉಂಡು. ಅಂಚ ಪಿರವು ಮುಟ್ಟ ಇಡೆ ಮುಟ್ಟ ರಿಕ್ಷಾ ಬರ್ಪುಂಡು ಬೊಕ. Hi guys, good evening, welcome back to my new vlog. ಮುಲ್ಪ ಕುಲೊಂದು ಪೂರ ತೆಲ್ತೊಂದುಲ್ಲೆರ್ ಗೈಸ್. ಕೆಲವು ನಂಜೆಲೇರ್ ಮತ ಇಪ್ಪುವೆರ್ ಅಂಚ ತೆಲ್ತೊಂದುಲ್ಲೆರ್. ತೆಲಿಪುನಕ್ಲ್ ತೆಲ್ತೊಂದು ಉಪ್ಪಡ್, ಯಾನ್ ಎನ್ನಾತಿಗೆ ವ್ಲಾಗ್ ಮನ್ಪುವೆ. ಅಂಚ ಇತ್ತೆ ದೂರ ಪಿದಡೊಂದುಲ್ಲ ಪಂಡ ಇನಿ ನಾಟಕ ಉಂಡತ್ತ, ಯಾನ್ ಪಂದಿತ್ತೆದ ಲಾಸ್ಟ್ ವ್ಲಾಗ್ಡ್. ಅಂಚ ನಾಟಕಕ್ಕೆ ಪೋಯೆರೆ ಪಿದಡೊಂದುಲ್ಲ. ಬೊಕ್ಕ ಎಂಕಲ್ನ ಕೆಲವು ಬಿನ್ನೆರ್ ಬೈದೆರತ್ತ, ಅಕ್ಲ್ ಮತ್ತ ಈ ಹನುಮಂತನ ಮಂದಿರ ಉಂಡತ್ತ ಮುರಣಿ, ಯಾನ್ ತೋಜ್ಪದಿತ್ತೆ, ವ್ಲಾಗ್ ಮಂತಿತ್ತೆ. ಅವು ಮಾತ ತೂತಿಜೆರಿಗೆ. ಅಂಚ ಅಕ್ಲೆ ಮತ್ತ ಒಂಚೂರು ತೋಜ್ಪದ್ ಮತ್ತ ಬರ್ಕಾಂದ್. ಅಂಚ ಅಕ್ಲೆನ ವ್ಲಾಗ್ ತೂದು ತೆಲ್ತನಲ್ಲ ಮಲ್ಲೆ ಇಜ್ಜಿ. ಅಕ್ಲೆಗ್ ಮಾತ ಯಾನ್ ಪೋದು ಪೋದು ಅಲ್ಪ ಪೋದು ತೋಜ್ಪದೇ ಬರ್ಪುನಿ ಯಾನ್ ಎಡೆಂತಿನಾಲತ್ತ ಅಂಚ. ಎನ್ನ ಮಾತ ಪಾಡುಚ್ಚಿ. ಪಾಡುವೆ, ಯಾನ್ ಪಾಡುವೆ. ಡ್ರೆಸ್ ಮಾತ ಪಾಡ್ಬೇಕು. ಯಾನ್ ಪಾಡುವೆ. ಇಡೀ ದಿನ ಮೊಬೈಲ್ ಡಿಪ್ಪೆರ ಬಲ್ಲಿಂಬೆ ಕಣ್ಣು ಹಾಳಾಪ್. ಎನ್ನ ಆಲ್ರೆಡಿ ಹಾಳಾದಾತನ್ ಕಣ್ಣು. ಏಜ್ ಆದ್. ಏಜಾದತ್ತ ಮೊಬೈಲ್ ತೂದು. ಏಜ್ ಆದ್ ಬಂತು. ಯಾನೊಂಜಿ ಬುಕ್ ಕೊನತ್ತು ದೀತೆ, ನನ್ನೆಲ್ಲ ಓದುದುಜಿ. ಇದು ಡ್ರೆಸ್ ಎನ್ನ ಬರ್ಡೇಗೆ ಪಾರ್ದಿತ್ತೆ ಅಂಕಲ್ ತುದಿಪ್ಪಾರು. ಅವಿ ಬರ್ಡೇದ ಡ್ರೆಸ್. ಅಂಚ ಮುಂದೆ ಎನ್ನ ಫೇವ್ರೆಟ್ ಡ್ರೆಸ್ ಐಕೆ ದಿನ ಪಾಡ್ದಿತ್ತೆ. ಕಣ್ಣಿಗೆ ಐಲೈನರ್ ಪಾರ್ದೆ. ಅಂಚ ಚೂರು ಉಂಗಡ ಫ್ಯಾನ್ ದಾಡಿಟ್ಟು ಪತ್ತು ಕುಂತುದು ನಾನು. ಗೈಸ್, ಮೇನ್ ವೀಡಿಯೋಡ್ ಪಾಡ್ರೆ ಬಲ್ಲಿಗೆ ಇತ್ತೆ ಶೋಕಿಜಿಗೆ ಆಯೆ ಪಿದಡ್ದು ಮತ ಬರ್ಪಿಗೆ ಐದು ಬೊಕ್ಕ ಏನ್ ವ್ಲಾಗ್ ಪಾಡುಡಿಗೆ. ಅಂಚ ಪಾಡುಚ್ಚಿ ಮೊದ್ಲಕ್ಕೆ. ತುಲೆ ಪೋಡಿಗೆ ಉಂಡು ಎತ್ತ. ಬಾ. ಯಾನ್ ಪೂರ ಬಾಡು ಎಂಕೊತ್ತುಜಿ. ಇಂಬೆ ಇಂಬೆ ಎಂಕ್ ಎಂಚಿನ ಅವಡು ಪಂಡ ಎನ್ನ ಚಿಕ್ಕಪ್ಪನ ಮಗೆ ಪಂಡ ಎನ್ನ ಮೆಗ್ಗೆ ಚಿಕ್ಕಪ್ಪ. ಎಂಚ ಪಂಡ ಎನ್ನ ಅಪ್ಪನ ಮೆಗ್ಗ್ಯನ, ಅಕ್ಲೆ ಗೊತ್ತುಜಿ, ಮೆಗ್ಗ್ಯನ ಮಗೆ ಎನ್ನ ಮೆಗ್ಗಿ. ಆಂಡ ಇಂಬೆ ತುಯ್ಯರ್ ಎಂಚೊರ್ಲೆ ಎಂಚೊರ್ಲೆ ಎನ್ನ ಅಣ್ಣಲ ಕೊಲ್ಲಿ ಎಂಕ್ ಅಣ್ಣೆ ಅತ ನನ್ನ ಬೆಲ್ಲೈನಲ್ಲ. ಜಾಸ್ತಿ ಜನಕ್ಕೆ ಏನು ವೇರು ಅಣ್ಣ ಮೆಗ್ದ್ಯಾನ್. ಓಕೆ ಗೈಸ್, ನಮ್ಮ ಮುಕ್ಕಲ ಸೌಂಡು ಒಂದು ಎಂಚಿನ ಎಂಚಿನ ಗೊಬ್ಬರ ಬುದಾರು ಫ್ರೀ ಫೈರ್, ಪಬ್ಜಿ ಮತ್ತೆ ಗೊಬ್ಬುನಿ ಐತ ಸೌಂಡು. ಎಂಕೊಂಜಿ ವೀಡಿಯೋ ಮನ್ಪೆಲ್ಲ ಪುಜ್ಜಿ ಸಮಥಿಂಗ್. ಅಂಚ ನನ್ನ ನಮ್ಮ ಪಿದಡ್ಗ ಬೊಕ್ಕ ತಿಕ್ವೇನ ಆತ್ನೇ. ಟಾಟಾ. ತೂಲೆ ಗೈಸ್, ಎಂಡ ಇಸ್ತ್ರಿ ಮತ ಪಾಡ್ರೆ ಕೊರ್ಪುನಿ. ಎಂಕ್ ಬಚ್ಚುಂಡು ಏತಿ ಅನ್ ಪಾಡುಡು. ಎನ್ನ ಡ್ರೆಸ್ಗೆ ಯಾರ ಐರನ್ ಪಾಡ್ಡಿ ಬಂಗಾಡು ಇಂಚ ಮತ ಕೊರುಂಡ ಮುಕುಲು ಏಪ ಬತ್ತನ ಲಂಚನಿ ಒರಿ ಒರಿ ಎಂಕ್ ಶರ್ಟ್ ಒಂಜಾನಗ ಒಂಜಿ ಒಂಜಾನಗ ಒಂಜಿ ಐರನ್ ಪಾಡ್ರೆ ಐರನ್ ಪಾಡು. ಹಾಯ್ ಗೈಸ್, ಎಂಕಲಿತ್ತೆ ಎತ್ತ ಹನುಮಂತನ ಮಂದಿರಗ್ ಬೈದ. The next day. Guys, ಎಂಕಲಿತ್ತೆ ಶಾಪಿಂಗ್ ಪೋಂದುಲ್ಲ. ನಾನು ಕೋಡೆದ ವ್ಲಾಗ್ ಪಂದಿತ್ತೆ ನಿಕ್ಲಿಗ್. ಕೋಡೆದ ವ್ಲಾಗ್ ಅಂದ್ ಕೋಡೆದ ವ್ಲಾಗ್ ಪಂದಿತ್ತೆ ನಿಕ್ಲಿಗ್. ಶಾಪಿಂಗ್ ಪೈರುಂಡು ಅಂಚ ಇತ್ತೆ ಪೋಂದುಲ್ಲ. ಎಂಕಲ್ ಡ್ರೆಸ್ ಶಾಪಿಂಗ್ ಪೋಂದುಲ್ಲ. ಓಡೆ ಪೋನ್ ಪಂಡ ಅಂಚನ ಪೊಸತ್ ಅಂಚನ ಅದನ್ನ ತಾಡಿಗೆ ಪೋಂದುಲ್ಲ ಇತ್ತೆ ಎಂಕಲ್. ಎಂಕೊಂದು ಇಷ್ಟ ಆಂಡ್. ಶಾಪಿಂಗ್ ಗೈಸ್, ಫುಲ್ ಶಾಪಿಂಗ್. ಏತ್ ಏಕೆ ಅಮೌಂಟ್ ಬಿಲ್ ಬೊಕ್ಕ ತೋರ್ಸ್ಬೇಕು, ಬಿಲ್ ಬೊಕ್ಕ. ಗಾಯ್ಸ್, ಎಂಕಲ್ ಶಾಪಿಂಗ್ ಮತ ಪೋದ್ ಬತ್ತೀನಿ. ಶಾಪಿಂಗ್ ಪೋದ್ ಬತ್ತದ ತಿರ್ತು ಒನಸ್ ಮತ ಇತ್ತಲ್ಲ, ಪೂಜೆ ಮತ ಅದು ಒನಸ್ ಮತ ಉಂಡುದು ಇದಕ್ಕೆ ಇತ್ತು. ಎಲ್ಲೆಡೆ ಬತ್ತದ ಚೂರು ರೆಸ್ಟ್ ಮಂತದ. ಅವು ಶಾಪಿಂಗ್ ಮಂತದ ಚೂರು ಡ್ರೆಸ್ ಮತ ತೂಂದೇ ಪೋತ ನಮ್ಮ ಗಡಿ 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 ಅಂಚ ತೂದು ಬೊಕ ಒಂಜಿ ಜೀನ್ಸ್ ಮತ ತೆತ್ತ. ಬೇತೆ ಓ ಡ್ರೆಸ್ ತೆತ್ತ ಅಂತ ಪನ್ಪುಜಾನೆ, ಜೀನ್ಸ್ ಮತ ತೊಂಡ. ಅಂಚ ಜೀನ್ಸ್ ಪಂಡ ಒಂದು ಬ್ಯಾಗಿ ಜೀನ್ಸ್ ಬರ್ಪುಂಡ ತೌದು ತೊಂಡ, ಮಸ್ತ್ ಎಡ್ಡೆ ಉಂಡು. ಅಂಚನಕ್ ಪೋಯಿನಿ. ಅಂಚ ಈಗ ಇಷ್ಟ ಆಂಡ್ ಅಲ್ಪದ ಜೀನ್ಸ್ ಮತ. ಒಂಜೆ ಟ್ರಯಲ್ಗ್ ಕರೆಕ್ಟ್ ಆಂಡ್ ಫಿಟ್ಟಿಂಗ್ಸ್ ಮತ, ಸೈಜ್ ಮತ ಕರೆಕ್ಟ್ ತಿಕ್ಕುಂಡು. ಈಗ ಶೋಕ್ ಇಪ್ಪುನ ಮೆಟೀರಿಯಲ್. ಅಂಚ ಬೊಕ ಅಫೋರ್ಡೇಬಲ್ ಪ್ರೈಸ್, ಮಸ್ತ್ ಜಾಸ್ತಿ ಆಪುಜಿ, ಎಡ್ಡೆ ಉಂಡು. ಬೇತೆ ಓ ಮತ ಡ್ರೆಸ್ ತೆತ್ತೆ ನಾವ್ ಯಾನ್ ಇತ್ತೆ ತೋಜ್ಪೌಜಿ ನಿಕ್ಲೆಗ್. ಅವು ಎಲ್ಲಂಜಿ ಫಂಕ್ಷನ್ ಬರಡ್, ಅಪಗನೆ ತೋಜ್ಪೌ ಯಾನ್. ಐಕ್ ದುಂಬು ತೋಜ್ಪೌಜಿ ಆ ಡ್ರೆಸ್ನ. ಅಂಚ ಬೊಕ ನನರ ಪೋಯರುಂಡು, ನೆಕ್ಸ್ಟ್ ಮಂತ್ ಪಿರ ಪೋಯರುಂಡು. ಅಂಚನಗ್ ಇತ್ತೆ ಚೂರು ಶಾಪಿಂಗ್ ಆಯ್ನಿ. ನನಲ ಮಸ್ತ್ ಶಾಪಿಂಗ್ ಆಯರುಂಡು. ಅಮ್ಮಗ ಮತ್ತೆ ನನಲ ಶಾಪಿಂಗ್ ಆತಿಜಿ. ಎಂಕಲ್ನಲ ಚೂರು ಆಯ್ನಿ, ನನಲ ಮಸ್ತ್ ಬಾಕಿ ಉಂಡು. ಅಂಚ ಇತ್ತೆ ಚೂರು ಕುಲ್ಲುದ. ನನ್ನ ಬಿನ್ನೇರು ಮಾತ ಬರ್ಪೇರು. ನನ್ನ ಇತ್ತೆ ಕೋಡೆ ಬತ್ತಿನಕ್ಲು ಮತ್ತೆ ಹೊರ ಪೋಯೇರು, ನನ್ನ ಪಿರ ಬರ್ಪೇರು ಇತ್ತೆ ಕೆಲವೇರು. ಬೊಕ ಎಲ್ಲೆ ಮಸ್ತ್ ಜನ ಬರ್ಪೇರು. ಅಂಚ ಇತ್ತೆ ಒನಸ್ಗ್ ಕಜಿಪಾತಿಜಿ, ತಿರ್ತು ಒನಸ್ ಮಂತಿನ ಇತ್ತೆ ರಾತ್ರಿಗೆ ಆವಡತ. ಅಂಚ ಎನ್ನ ಮೆಗ್ದಿ ಇಂಚಿನ ಸೋಯಾಬೀನ್, ಇಂಚಿನ ಸೋಯಾಬೀನ್ ಇಂಚಿನ ಮಂತೊಂದುಲ್ಲ, ಸೋಯಾಬೀನ್ ಮಸಾಲ ಇಂಚಿನ ತೋಷ್ಪವೆ ನಿಕ್ಲೆಗ್. ಗೈಸ್, ಇತ್ತೆ ಎಂಕಲ್ ಮುಲ್ಪ ಪಿರವು ಗುಡ್ಡೆದಡೆ ಬೈದ. ದಾಯ ಪಂಡ ಮುಲ್ಪ ಇತ್ತೆ ನಮ್ಮ ಮಾಮಿ ನಮಗಲ್ ಬರ್ಪಲ್. ಲಾಸ್ಟ್ ಟೈಮ್ ಏನ್ ಬಯಕೆದ ವ್ಲಾಗ್ ಪಾರ್ದಿತ್ತು. ಅಂಚ ಅಲ್ಲಿಗೆ ಬಾಲೆ ಉಂಡತ, ಬಾಲೆಲ್ಲ ತೊಂದು ಬರೋದುಲ್ಲ. ಅಂಚ ಅಲ್ಲ ಕೈಟ್ ಲಗೇಜ್ ಉಂಡು. ಅಂಚ ಪಿರವು ಮುಟ್ಟ ಇಡೆ ಮುಟ್ಟ ರಿಕ್ಷಾ ಬರ್ಪುಂಡು. ಬೊಕ ಆಡೆ ಇಡೆ ಬಲ್ಲೆ ಅಂತ ಪಂಡಲ್ಲ. ಅಂಚ ವೆಯ್ಟ್ ಮಂತೊಂದುಲ್ಲ ಅಲ್ಲ, ತ್ರಿಶಾಲ ಬರ್ತದೆ, ಇತ್ತೆ ಬರುವೇರು. ಅಂಚ ಬರೋದುಲ್ಲ ಅಲ್ಲಿಗೆ ಪಂಡಲ್, ಕಾಲ್ ಮಂತಲ್ ಬಲ್ಲಿ ಪಿರವು ಉಂತುಲೇಂದು. ಅಂಚ ಲಗೇಜ್ ಉಂಡತ ಇಂಪತ್ತೊಂದು ಪೋಯರಲೆ ಬಂಗ ಆಪುಂಡ ದೊರ್ತಿಗೆ. ಅಂಚ ಬೈದ, ಇತ್ತೆ ಬರುವಲ್. ನನ್ನ ವಾಯ್ಸ್ ನಿಕ್ಲೇಕ್ ಏನುಂಡ ಇಜ್ಜ ಅಂದ್ ಗೊತ್ತುಜ್ಜಿ. ದಯಪಂಡ ಮುಲ್ಪ ಅವೇ ಒಂದು ಸೌಂಡ್ ಬಾಕ್ಸ್ ಏನ ಮೈಕ್ ಮತ, ಮೈಕ ಮತ ದೀತೆರತ್ತ, ಸೌಂಡ್ ಬಾಕ್ಸ್ಗೆ ಮೈಕ ಮತ ದೀತೆರತ್ತ. ಅಂಚ ಭಜನೆ ಮತ ಒಂದುಂಡು. ಸೌಂಡ್ ಕೇಂಡ ಇಜ್ಜ ಗೊತ್ತಿಜ್ಜೆ ನಾ ವಾಯ್ಸ್ ತ ಕೇನುಂಡು ಎನ್ನುವೆ. ಅಂಚ ಚಾ ಮತ ಪರ್ದ ಓಡಾತ್ರಿ. ಇನಿ ಫುಲ್ ಬಿಸಿ ಬಿಸಿ ಆಂಡಿ, ಎಲ್ಲ ನೆರ್ದಲ ಬಿಸಿ ಬಿಸಿ ಇಪ್ಪ. ಅಂಚ ಯಾನ್ ತ್ರಿಷಡ ಪನ್ಪು ನೀಲ ರಜೆ ಮನ್ಪು ಎಲ್ಲ ಹೆಲ್ಪ್ ಆಪುಂಡು ಚೂರು. ಅಂಚ ಅದು ಹೆಲ್ಪ್ ಅಂಡ ಅವೇ ಒಂಜಿ ಬಚ್ಚಿರದ ಮಾಲೆ ಮತ್ತ ಮನ್ಪೆರುಂಡು. ಅವು ಸುಮಾರು ಪೊರ್ತು ಆಪುಂಡು. ಕಾಂಡೆ ಕುಲ್ಲುಂಡ ಬಯ್ಯ ಮುಟ್ಟ ಆಪುಂಡು ಫುಲ್ ಒಂಜಿ ಮಾಲೆ ಮನ್ಪೆರ್. ಅಂಚಾದ್ ಅವು ಮನ್ಪುನಿ ಎಂಚಾಂದ್ ಮತ್ತೆ ಅಂತ ತೋಷ್ಪವೆಲ್ಲ ನಿಕ್ಲೆ ಬ್ಲಾಗ್ಡ್ ತೂಲೆ. ಒಂದು ಎಂಕಲ ಇಲ್ಲದ ಪಿರಾವ್ ಸೈಡ್ ರೋಡ್. ಬತ್ತನತ್ತ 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 ಮೂಲೆ ಬಾಂದ್. ಬ್ಯಾಗ್ ಉಂಟು, ಫುಲ್ ಲಗೇಜ್ ಮಾತ ಪತೊಂದು. ಯಾನ್ಲ ತ್ರಿಶಲ ಪೋಂದುಲ್ಲ ಇಲ್ಲಡೆ ಬಾಲೆಲ್ಲ ತೊಂದು ಪೋಯಲ ಅಲ್ಲ ಎದುರು. ಅಂಚ ಪೊಯ್ ಅಕ್ಲೆಗ್ ಬಾಲೆಡ ನನಗೆ ಒಬ್ಬುನಿ ಎಲ್ಲ ಉಳ್ಳಲ್ಲ ಫುಲ್ ನನ್ನ ಎಲ್ಲ ತೆಲ್ಲಂಜಿ ಪೋಪುನಿಗೆ ಅಲ್ಲ. ಅಂಚ ಲಗೇಜ್ ಮಾತ ಪತೊಂದು ಎಂಕ್ಲು ಪೋಂದುಲ್ಲ. Much, much, much later.